ಯಾನ್ ನಿಕ್ಲಿಗ್ ಪೂರೆಗ್ಲ ಇನಿ ಒಂಜಿ ಹೊಸ ವಸ್ತುದ ಪರಿಚಯ ಮಂತ್ ಕೂರೊಂದುಲ್ಲೆ ನಿಕ್ಲಿಗ್ ಕೆಲವೆರಿಗೂ ಗೊತ್ತಿಪ್ಪು ನಿಕ್ಲು ಕೇಂದಿಪ್ಪರ್ ನೆಕ್ ಆ್ಯಕ್ಚುಯಲ್ ಆದ ಕಸ್ತೂರಿ ಮಂಜಲ್ ಪಂಡದ ಪನ್ಪೇರು ಮಂಜಲ್ ಪಂಡ ನಮ್ಮ ಅಡುಗೆಗೆ ಪಣ್ಣತ್ತೊಂದು ಒಂದು ಎಂಚಿನ ಪಂಡ ಒಂದು ಶೋಕುಗೂ ಯೂಸ್ ಮನ್ಪುನ ಪಂಡ ಮೋನೆ ಒಂಥರ ಶೋಕು ನೈಸ್ ಆಯ್ರೆ ಬುಕ್ಕ ಮೀನಗ ಪುರ ಈ ಕಡಲೆ ಪೊಡಿ ಪುರ ಯೂಸ್ ಮನ್ಪತ್ತ ಅಂಚಿನ ಯೂಸ್ ಮನ್ಪುನ ಇಂದು ನೆತ್ತ ವಿಶೇಷತೆ ದಾದ ಇಂದು ದಾದಿಗೆ ಪೂರ ಯೂಸ್ ಆಪುಂಡು ಬೊಕ್ಕ ದಾಯಿಗುಂದು ನಮ್ಮ ಇಲ್ಲಡಿ ಇಪ್ಪುಡು ಪಂಡಲೆ ಅಂತ ಪಂದು ಕೊರ್ಪೆ ವಿಡಿಯೋ ನಿಕ್ಲು ಪೂರ್ತಿ ತುಲೆಂದು ಕಸ್ತೂರಿ ಮಂಜಲ್ ಪಂಡಲ ನೆತ್ತ ಕಲ್ಲರ್ ಮಂಜಲಿಜ್ಜಿ ಇಂದು ಒಂತೆ ನಮ್ಮ ಪೇರ್ದ ಬಾವಿದ ಕಲ್ಲರ್ ಉಪ್ಪುಂಡತೆ ಕ್ರೀಮ್ ಕಲ್ಲರ್ ಇಪ್ಪುಂಡು ಇಂದು ಮಸ್ತ್ ಎಡ್ಡೆ ಚರ್ಮಗೂ ಶೋಕಾಯರೆ ಪೂರ ಒಂದು ಮಸ್ತ್ ಎಡ್ಡೆ ದಾಯಿಗೆ ಪಂಡ ನೆಟ್ಟು ಮಸ್ತ್ ಮರ್ದದ ಅಂಶ ಇಪ್ಪುಂಡು ಇಂದು ನಮ್ಮ ಅಡುಗೆಗೆ ಪಂಡ ಅಟಿಲ್ಗೆ ಪಣ್ಣತ್ತಿ ಅನೇ ಕಡೆ ಪನ್ಲೇಕ ಈ ಕಸ್ತೂರಿ ಮಂಜಲ್ ಉಂಡದೆ ನಿಕ್ಲಿಗೆ ಮಾರ್ಕೆಟ್ ತಿಕ್ಕೊಂಡು ಕಸ್ತೂರಿ ಅರಶಿನ ಪಂಡದು ಮೆಡಿಕಲ್ ಸ್ಟೋರ್ಡು ಬೊಕ್ಕ ಅಮೆಝಾನ್ ಇಂಚ ಆನ್ಲೈನ್ ಶಾಪಿಂಗ್ಲ ತಿಕ್ಕೊಂಡು ಅಂಗಡಿಡ್ಲ ಕೆಲವು ಮಲೆ ಅಂಗಡಿಡ್ಲ ತಿಕ್ಕೊಂಡು ಆಂಡ ವಿಷಯದಾದ ಇಪ್ಪುಂಡು ಪಂಡ ಅವು ಆತ ನಿಕ್ಲಿಗೆ ಒರಿಜಿನಲ್ ತಿಕ್ಕುಜಿ ಪಂಡ ಐಕ್ ಮಸ್ತ್ ಮಿಕ್ಸ್ ಮಂತ್ ಇಪ್ಪಿರಂದು ಪಂಡ ಪೂರ ತಿಕ್ಕಳ ಈ ಕಸ್ತೂರಿ ಮಂಜಲ್ದ ದೈ ಅವಡ ಬುಳೆ ಪೂಜಿ ಕೆಲವು ತಿಕ್ಕಡು ಮಾತ್ರ ಅಂಚದ ನಿಕ್ಲಿಗೆ ಮಾರ್ಕೆಟ್ ತಿಕ್ಕು ನಾವು ಪೂರ ಪ್ಯೂರ್ ಪಂಡದೇನು ನೋಡ್ಚಿ ಕಮ್ಮಿ ತಿಕ್ಕುನಿ ಪ್ಯೂರ್ ಆದಿಪ್ಪುನ ಅಂಚದ ಈ ಕಸ್ತೂರಿ ಮಂಜಲ್ ಮಾರ್ಕೆಟಡ್ ನಿಕ್ಲಿಗೆ ಕೆಲವು ತಿಕ್ಕಡು ಮಾತ್ರ ತಿಕ್ಕುನಿ ಇಂದೇನು ಯಾನ ದಾಯಿ ಯೂಸ್ ಮಂತಂದುಲ್ಲ ಒಲ್ತು ಕನಪಿನಿ ಪಂದು ನಿಕ್ಲಿಗ್ಲ ಬೋರ್ಡಾಣಿ ಇಂಚ ಕನಪೊಡಿ ಪಂದು ನಾನು ಲಾಸ್ಟಿಗೆ ಪನ್ಪೆ ಐಡ್ದುಂಬು ನೆತ್ತ ಯೂಸಸ್ ದಾದ ಉಂಡು ಪಂಡದು ಯಾನ್ ಪನ್ಪೆ ಫಸ್ಟ್ ನೆತ್ತ ಯೂಸಸ್ ದಾದ ಪಂಡದು ಪನ್ಪೆ ಇಂದು ಉಂಡತೆ ಚರ್ಮಡಿ ಇಂಚಿನ ಗಾಯ ಗಜ್ಜಿ ಮೋನೆಡು ಮುದ್ದನ್ ಪುರ ಇಪ್ಪುಂಡತ ಐಕ್ ಮಸ್ತ್ ಎಡ್ಡೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಬೊಕ್ಕ ಜೋಕ್ಲಿಗೆ ನಮ್ಮ ಖಾಲಿ ಕಡ್ಲೆದ ಪೊಡಿ ಪಾಡ್ದು ಮೀಪವಿರುತ್ತ ಸುಮಾರು ಜನ ಚರ್ಮ ಮೆತ್ತನಿತ್ತು ಚರ್ಮ ಸಾಫ್ಟ್ ಅವಡೆ ನೈಸ್ ಅವಡೆ ಬೊಲ್ದ ಅವಡೆ ಪಂಡದು ಐತ ಬದಲಿಗೆ ನಮ್ಮ ನೇನ್ ಪಾಡ್ದು ಮೀಪೋಲಿ ದಾಯ ಪಂಡ ಚರ್ಮ ಮಸ್ತ್ ಶೋಕ್ ಆಪುಂಡು ಮಸ್ತ್ ನೈಸ್ ಆಪುಂಡು ಎಡ್ಡೆ ಕಲ್ಲರ್ ಬರ್ಪುಂಡು ಬೊಕ್ಕ ಎಂಚಿನಂಡ ಈ ಜೋಕ್ಲಿಗೆ ಗಜ್ಜಿ ಪೂರ ಬುರೊಂದಿಪ್ಪುಂಡತ ಐಕ್ಲ ಇಂದು ಮಸ್ತ್ ಎಡ್ಡೆ ದೇನು ಎಂಚ ಮೀಯರ್ ಎಂಚ ಯೂಸ್ ಮನ್ಪುನಿ ಮೋನೆಗೆ ಎಂಚ ಪಾಡುನಿ ಪಂದು ಪನ್ಪೆ ನೆತ್ತ ಒಂಜಿ ಉಂಡತೆ ಫೇಸ್ ಪ್ಯಾಕ್ ಮಂತದು ನಮ್ಮ ಮೋನೆಗೆ ಅಪ್ಲೈ ಮನ್ಪೋಲಿ ಯಾನು ಲಾಸ್ಟ್ ವೀಕ್ ನಾನು ನಮ್ಮಿಸ್ ಕುಕ್ಕರಿಡ ಒಂಜಿ ವಿಡಿಯೋ ಪಾಡ್ದೆ ನೆತ್ತ ಫೇಸ್ ಪ್ಯಾಕ್ ಮಂತದು ಎಂಚ ಪಾಡುನಿ ಪಂಡದು ಅವು ಕನ್ನಡಡುಂಡು ವಿಡಿಯೋ ಈ ವಿಡಿಯೋದ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ನಿಕ್ಲಿಗೆ ಐತೆ ಲಿಂಕ್ ನಾನು ಪಾಡ್ದಿಪ್ಪು ಏನು ತೂಲಿ ನಿಕ್ಲಿಗೆ ಮೋನಿಗೆ ಎಂಚ ಪಾಡುನಿ ಪಂದಾಯ್ತು ನೀಟದಿ ಅನ್ ಪಂತೆ ಇಂದು ಯಾನಿತ್ತೆ ಮೀಯರೆ ನಮ್ಮ ಎಂಚ ಮನ್ಪುಲಿ ಪಂಡದು ನಿಕ್ಲೆ ಪಂದು ಕೊರ್ಪೆ ಮೀಯರೆ ಜೋಕ್ಲಿಗ್ ಅಟ್ಲೀಸ್ಟ್ ನಮ್ಮ ದಿನಾಲ ಸಾಬನೆ ಪಾಡ್ದು ಮೀಪ ಅತ್ತಂಡ ಎಂಚಿನ ಜೆಲ್ ಪುರಪುಂಡತೆ ಅವು ಪಾಡ್ದು ಮೀಪವ ಅವು ತೆಡ್ಡೆತ ಐಟ್ ಕೆಮಿಕಲ್ ಇಪ್ಪುಂಡು ಐತ ಬದಲು ಅಟ್ಲೀಸ್ಟ್ ಉಂಡತೆ ವಾರ ಗುಂಜಿ ರಡ್ಡು ಮೂಜಿ ಸರ್ತಿ ಆಂಡ್ಲ ಈ ಕಸ್ತೂರಿ ಮಂಜಲ್ಡ್ ಮೀಪಂಡ ಜೋಕ್ಲನ ಚರ್ಮ ಮಸ್ತ್ ನೈಸ್ ಆಪುಂಡು ಎಡ್ಡೆ ಕಲ್ಲರ್ ಬರ್ಪುಂಡು ಬೊಕ್ಕ ಎಂಚಿನ ಗಜ್ಜಿ ಪೂರ ಇಪ್ಪುಂಡತ ಅವಲ ಬೇಗ ಕಮ್ಮಿ ಆಪುಂಡು ನೆಕ್ಸ್ಟ್ ಎಂಚಿನ ಪಂಡ ಮಸ್ತ್ ಮರ್ದದ ಅಂಶ ಉಂಡು ಗಾಯಗ ಪೂರ ನಮ್ಮನೇನು ಮುಟ್ಟಂಡ ಬೇಗ ಗಾಯಲ ಗುಣ ಆಪುಂಡು ಐರ್ದು ಜಾಸ್ತಿ ಪಂಡ ನಿಕ್ಲು ಮೋನಿಗೊಂಚೂರು ನೆತ್ತ ಫೇಸ್ ಪ್ಯಾಕ್ ಮಂತದ ಪಾಡಿ ಹಣ್ಣು ಉಂಡತೆ ನಿಕ್ಲಿಗೆ ಬ್ಯೂಟಿ ಪಾರ್ಲರ್ ಪೋದು ಫೇಶಿಯಲ್ ಮನ್ಪೋದೆ ಅಂಚನೆ ಆಪುಂಡು ಆತ ಲಾಯಕ್ ಆಪುಂಡು ಇತ್ತೆ ತುಲೆ ಮೋನೆಗೆ ನಮ್ಮ ಮೋನೆದ ಒಂದು ಚರ್ಮ ಬೊಳ್ದ ಇರ್ಲಾವಡ್ ಅತ್ತಂಡ ಶೋಕ ಇರ್ಲಾವಡ್ ಅತ್ತನ್ನ ಮೀಯರ್ಲಾದಿಪ್ಪು ನಮ್ಮ ಐನ್ ಎಂಚ ಮನ್ಪುನಿ ಪನ್ಯ ಪಂದು ಕೊರ್ಪೆ ಈ ಕಸ್ತೂರಿ ಮಂಜಲ್ ಉಂಡತೆ ಅವು ಏತ್ ಬೋಡುದೆ ತೊಂಲೆ ಮೋನಿಗಂಡ ಖಾಲಿ ಒಂಜಿ ಚಮಚ ಯಾವು ನಂಗೆ ಮೀಯರಂಡ ಒಂಜಿ 2 ಚಮಚ ಬೋಡಾವು ತುಲೆ ಇಂಚ 2 ಚಮಚದಾತ ಈ ಕಸ್ತೂರಿ ಮಂಜಲ್ನಿ ಅಂತೆ ತೊಂದುಲ್ಲೆ ನೇನು ದಾದ ಪಂಡ ನಿಕ್ಲು ನೀರಿಡ್ಲ ಕಲಪುಲಿ ಇಜ್ಜಿಂಡ ಪೇರ್ ಪಾಡ್ದಲ ಕಲಪುಲಿ ಒಂಜಿ ವೇಳೆ ನಿಕ್ಲನ ಚರ್ಮ ಒಂದು ಡ್ರೈ ಸ್ಕಿನ್ ಉಪ್ಪುಂಡತ ಡ್ರೈ ಸ್ಕಿನ್ ಪಂಡ ನುಂಗೆಲ್ ಪಂಡ ಒಂಥರ ರಫ್ ಇಪ್ಪುಂಡತ ಚರ್ಮ ಅಂಚ ಇಪ್ಪುನಾಗ ನಿಕ್ಲು ಪೇರ್ ಪಾಡ್ದು ಮನ್ಪುಲೆ ದಯ ಪಂಡ ಚರ್ಮ ಮೆತ್ತ ಪಂಡ ನೈಸ್ ಆಪುಂಡು ನೆಕ್ ಒಂಜಿ ಏತ್ ಬೋಡು ಕಲಪರೆ ಆತ ನೀರು ಒಂದು ಪೇರ್ ಪಾಡೊಂದುಲ್ಲ ನೀರ್ಲ ಪಾಡೊಲಿ ತೊಂದರೆ ಇಜ್ಜೆ ಪೇರ್ನ ಪಾಡ್ದು ಒಂಜಿ ಪೇಸ್ಟ್ದ ಲೆಕ್ಕ ಮನ್ಪೊಡ್ತುಲೆ ಇಂಚ ಒಂದು ದಪ್ಪ ಅಂಡ ನೆಕ್ ನಾನು ಒಂಚೂರು ಪೇರ್ ಪಾಡ್ವೆ ಕಾಯ್ತದ ಚೌಳಿಯತಿನ ಪೇರು ಪಾಡ್ಲೆ ದಯಪಂಡ ಪಜ್ಜಿ ಪೇರು ಪಾಡೋರ್ಜಿ ಪಜ್ಜಿ ಪೇರ್ಡ್ ಕೆಲವೊಂದು ಸರಿ ನಂಗೆ ಗೊತ್ತಿಪ್ಪು ಜೊತೆ ಎಂಚ ಕ್ರಿಮಿ ಪುರ ಉಪ್ಪುಂಡು ಅಂಚಾದ ಕಾಯ್ತದ ಪೇರನ್ನೇ ಚೌಲಿ ಐಬುಕ್ಕ ಪಾಡೋನ್ಲೆ ಚರ್ಮಗು ಪಾಂಡಲ್ಲ ತಿನಿಯರತ್ತು ಅಣ್ಣ ಚರ್ಮಗು ಪಾಂಡಲ್ಲ ಕಾಯ್ತದ ಪೇರೆ ಪಾಂಡ ಎಡ್ಡೆ ನಾನೊಂಚೂರು ಪಾಡುದಿಲ್ಲ ಪೇರ್ ಪಂಡ ಒಂಚೂರು ಮಸ್ತ್ ದಪ್ಪಂಡ ನಿಕ್ಲಿಗೆ ಫೇಸ್ ಪ್ಯಾಕ್ ಅಂಡ ಆತ ದಪ್ಪ ಯಾವ ಯಾನ್ ಎಕಡೆ ತೋಚ್ಪೈತೆ ಅವು ಕರೆಕ್ಟ್ ಅದು ನಂಗೆ ಪತ್ತಾಯರ ಬರ್ಪುಂಡು ಮೋನಿಗೆ ಫೇಸ್ ಪ್ಯಾಕ್ ಅಂದಿತ್ತಂಡ
ಇಂದಿತ್ತೆ ಯಾನು ಮೀಯರೆ ಪಂದು ಕೊರೊಂದುಲ್ಲೆ ಫೇಸ್ ಪ್ಯಾಕ್ ಪಂಡ ಅಂಟಂಟ ಅವಡಿ ಯಾನು ಎಕ್ಕಡೆ ತೋಚ್ಪೈತೆ ಆತ ಅಂಟಾಂಡೆ ಓಕೆ ಮೀಯರೆಂಡ ಒಂಚೂರು ಮೆತ್ ಪಂಡ ತೆಳು ಇಪ್ಪಡು ದಾಯ ಪಂಡ ನಂಗೆ ಲಾಯ್ಕ್ ಮಂತದ್ದು ಉರ್ದು ದೆಕ್ಕೆರೆ ಬರೋಡತ್ತ ಐಕ್ ಈದಪ್ಪ ತುಲೆ ಈತದಪ್ಪ ಮಂತದ ನೇನು ನಮಗೆ ಜೋಕ್ಲೇನು ಮೀಪನಾಗ ಲಂಚೇನೆ ಒಂಜಿ ಸರ್ತಿ ಪಾಡ್ದು ಫುಲ್ಲು ಮೇಯ್ಕ್ ಪಾಡ್ದು ಲಾಯ್ಕ್ ಉರ್ದುದು ದೆಕ್ಕಂಡ ಮೇಯ್ ಮಸ್ತ್ ಕ್ಲಿಯರ್ ಹಾಕೊಂಡು ದಾದಾಳ ಗಾಯ ಗಜ್ಜದ ಲೆಕ್ಕ ಕಮ್ಮಿ ಹಾಕೊಂಡು ಈಗ ಒಂಚೂರು ಇಂಚಿನಲ್ಲ ರ್ಯಾಷಸ್ ಇತ್ತು ಒಂಜಿ ಕೆಲಸ ಮನ್ಪು ನೇನು ಪೂಜಿದು ಒಂಜಿ 5-10 ನಿಮಿಷ ಬುಡ್ಲೆ ಡಿ ಮೇಯ್ಕ್ ಪೂಜಿದು ಜೋಕ್ಲಿಗೆ 5-10 ನಿಮಿಷ ಬುಡ್ಲ ಅದನ್ನು ನಿಕ್ಕುಲ್ಲಾತಿ ನಮ್ಮಲ್ಲಾತೆ ಮೀನಾಗ ನೇನು ಪಾಡೋಲಿ ನಮ್ಮ ಚರ್ಮ ಉಂಡತೆ ಮಸ್ತ್ ಸಾಫ್ಟ್ ಹಾಕೊಂಡು ಶೋಕ್ ಹಾಕೊಂಡು ಒಂಜಿ 5 ನಿಮಿಷ ಬುಡ್ದು ಬೊಕ್ಕ ಮೀವೋಲಿ ಅಂಚನೆ ಜೋಕ್ಲೆಗ್ ಲಂಚನೆ ಮೀಪೊಂಡು ಒಂಜಿ ಫಸ್ಟ್ ಪೂಜಿದು 5 ನಿಮಿಷ ಬುಡ್ದು ಮೀಪಲೆ ನಿಕ್ಲು ದಿನಾಲ ನೇನೆ ಪಾಡೋಡು ಪಂಡದ ದಾಲ ಇಜ್ಜಿ ಒಂಜಿ ಕೆಲಸ ಮನ್ಪೋಲಿ ವಾರಕ್ಕೆ ಒಂಜಿ 2-3 ಸರ್ತಿ ಸಾಬುಂದು ಬದಲಂದೇನು ಪಾಡಲಿ ನಿಕ್ಲಿಗೆ ಗೊತ್ತಾಪುಂಡು ಡಿಫ್ರೆನ್ಸ್ ಒಂಜಿ 2 ಸರ್ತಿ ಮೀಪನಾಗನೆ ಗೊತ್ತಾಪುಂಡು ನಮ್ಮ ಫೇಸ್ ಪ್ಯಾಕ್ ಆಂಡ ವಾರೋಡು ಒಂಜಿ 2 ಸರ್ತಿ ನೇನು ಮೋನೆಗೆ ಪಾಡ್ದು ದೆಕ್ಕೋಲಿ ಬಾರಿ ಲಾಯ್ಕ್ ಬಾರಿ ನೈಸ್ ಆಪುಂಡು ಮೋನೆ ವಾರಗು 2 ಸರ್ತಿ ನೆಟ್ಟು ಮೀಪಂಡ ಯಾವತ್ತಂಡ ನಮ್ಮ ಮೋನೆಗೆ ಫೇಸ್ ಪ್ಯಾಕ್ದ ಲೆಕ್ಕಲ್ಲ ವಾರಗು 2 ಸರ್ತಿ ಅದನ್ನು ಒಂಜಿ ಸರ್ತಿ ಮಂತಂಡ ಯಾವುದು ದಿನಾಲದಲ್ಲ ಮನ್ಪೊಡು ಪಂಡದಿಜ್ಜಿ ನಿಕ್ಲೆಗೆ ಡಿಫ್ರೆನ್ಸ್ ಗೊತ್ತಾಪುಂಡು ಈತೆ ಬೊಕ್ಕ ನೇನು ನಿಕ್ಲೆಗೆ ಎಂಚ ತರ್ಪವನು ಪಂಡಲ ಪನ್ಪೆ ನಿಕ್ಲು ಪೂರ ತಿಕ್ಕಿನೇನ ದೇತ ನೋಡ್ಚೆ ದಯ ಮಲ್ತು ದಯ ಪಂಡ ಕೆಮಿಕಲ್ ಪಾಡ್ದಿತ್ವಿರು ಯಾನು ಲಾಸ್ಟ್ ಟೈಮ್ ಪಾಡ್ದಿನ ವಿಡಿಯೋಗೆ ಮಸ್ತ್ ಜನ ಪನೊಂದಿತ್ತಿರು ಮೇಡಮ್ ಎಂಕುಲು ಓವೋ ಒಂಜಿ ಕನೈದ ಅಂಗಡಿ ಇರ್ದು ಅವು ಪಾಡ್ನೆ ಮೋನೆ ಉರಿ ಉಂಡು ಪಂಡದು ಯಾನು ಪಿರ ಪನ್ಪೆ ನೇನುಂಡತೆ ಯಾನು ಮಂತೊಂದುಲ್ಲೆ ಎನ್ನ ಮಗಲಿಗ್ಲ ಯೂಸ್ ಮಂತೊಂದುಲ್ಲೆ ಎನ್ನ ಲಾಸ್ಟ್ ವಾರದ ವಿಡಿಯೋದ ಲಿಂಕ್ ಪಡ್ದ ಇಟ್ಟು ತೂರೆ ಬರ್ತುಂಡ ನಿಕ್ಲು ಓಲೋಲ್ ತಿಕ್ಕುನೇನು ಕನ ಪೋಡ್ಸು ದಯಮಾಲ್ತ ಈಗ ಕೆಮಿಕಲ್ ಪಾಡ್ದಿಪ್ಪಿರ ಪಂಡ ಆತು ಪ್ಯೂರ್ ತಿಕ್ಕುಜ ಒಂಚೂರು ಕಾಸ್ಟ್ಲಿನೇ ಅಂಚದು ನಿಕ್ಲೆ ಪ್ಯೂರ್ ಉಂಡತೆ ಮಾರ್ಕೆಟ್ ತಿಕ್ಕುಜ ಈಗ ದಾದಾಳ ಮಿಕ್ಸ್ ಮಂತ್ ತಿಪ್ಪಿರೆ ಹಾಕುಲು ಬೊಕ್ಕ ಇಂಚಿನ ಪಂಡ ನಿಕ್ಲು ಕಂತದ್ದು ಪಾಡಿ ಖಂಡಿತ ಮೋನೆ ಉರಿಯುನ ಪೂರ ಶುರು ಆಪುಂಡು ಆ್ಯಕ್ಚುಲಿ ಕಸ್ತೂರಿ ಮಂಜಲ್ಡು ಮೋನೆಲ ಉರಿಯುಜಿ ದಾಲ ಆಪುಜೆ ಯಾನ್ ಪಾಡೊಂದುಲ್ಲೆ ನಿಕ್ಲೆ ಒರಿಜಿನಲ್ ತಿಕ್ಕೋಡು ದೇ ಯಾನುಂಡತೆ ಈ ನಾಟಿ ಗ್ರೈನ್ಸ್ ಪಂಡದೊಂದು ಎನ್ನ ಫ್ರೆಂಡ್ನ ಸುಮಾರು ಟೈಮ್ ಇರ್ದಿನ ಸಾರಿ ಅಂಕ ಕಡಪುದು ಕೊರೊಂದುಲ್ಲೇರ ಅಕ್ಲ ಪಂಡ ಒಂದು ಶಾಪ್ ಬ್ಯಾಂಗ್ಳೂರ್ ಒಂಜೆ ಇಪ್ಪುನಿ ಆರ ಮೇಡಮ್ ಉಲ್ಲೇರು ವಿನುತ ಪಂಡದು ಅರೆ ಫೋನ್ ಮಂತಂಡ ಕಡಪುಡ್ವೇರು ನಾಟಿ ಗ್ರೈನ್ಸ್ ಪಂಡದು ನಂಬರ್ ಉಂಡತಿ ಯಾನಿ ವಿಡಿಯೋಡ್ಲ ಪಾಡ್ದಿಪ್ಪೆ ಬೊಕ್ಕ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಲ ಪಾಡ್ದಿಪ್ಪೆ ನಿಕ್ಲಿ ಅಕ್ಲು ಡೈರೆಕ್ಟ್ ಇಲ್ಲಡೆ ನಿಕ್ಲು ಅಡ್ರೆಸ್ ಒಂದು ಮಂತರಂಡ ವಾಟ್ಸಪ್ ಮಂತಂಡ ಇಲ್ಲಡೆ ಕಡಪುಡ್ವೇರು ಒಂಚೂರು ಕಾಸ್ಟ್ಲಿ ಆನಂದು ನೆತ್ತ ವಿಶೇಷತೆ ದಾದ ಪಂಡ ಅರ್ನ ಪೊಪ್ಪ ತಮಿಳ್ನಾಡ್ದಕ್ಲಕ್ಲು ಅರ್ನ ಪೊಪ್ಪ ನೆತ್ತ ಫಾರ್ಮೆ ಉಂಡು ನೆತ್ತ ತೋಟ ಉಂಡು ಅಕ್ಲ ತೋಟಡೆ ಮಲ್ತದು ಅಲ್ಪನೆ ಪ್ರೊಸೆಸ್ ಮಂತ ದಾಲ ಒಂಜಿ ಚೂಲ ಕೆಮಿಕಲ್ ಪಾಡಂದ ಅರಕಡಪುದು ಕೊರ್ಪಿನಿ ಅಂಚದು ಉಂಡತೆ ನೆತ್ತ ಕಲ್ಲರ್ ನಿಕ್ಲೆ ತುಲೆ ಮಣ್ಣು ಕಲರ್ ಇಪ್ಪುಂಡು ಕ್ರೀಮ್ ಕಲರ್ ಇಪ್ಪುಂಡು ನಿಕ್ಲು ಬೋರ್ತನ ಮಾರ್ಕೆಟ್ ತಿಕ್ಕುನ ತೂಲೆ ಅವು ಮಂಜಲ್ ಇಪ್ಪುಂಡು ಅವು ಪ್ಯೂರ್ ಅತ್ತು ಇದು ಪ್ಯೂರ್ 100% ಪ್ಯೂರು ಮಸ್ತ್ ಎಡ್ಡೆ ಚರ್ಮಗು ಮಸ್ತ್ ಎಡ್ಡೆ ಓ ಗಾಯ ಗುಳ್ಳೆ ಮುದ್ದ ನಿತ್ತನೆಲ್ಲ ಕಮ್ಮಿ ಆಪುಂಡು ಚರ್ಮ ಕ್ಲೀನ್ ಆಪುಂಡು ಬೊಕ್ಕ ಬೊಲ್ದಲ್ ಆಪುಂಡು ನೈಸ್ ಆಪುಂಡು ಸಾಫ್ಟ್ ಆಪುಂಡು ಇಂದು ಅಡುಗೆ ಗತ್ತು ಪಿರೋರ ಪನೊಂದುಲ್ಲೆ ಸೊ ನಿಕ್ಲಿಗೆ ಏನ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಅಂಚನೆ ನಿಕ್ಲು ಮಾತ್ರ ತುಪ್ಪಿನಂತೆ ಬಾಕಿದಕ್ಲಿಗೆಲ್ಲ ಶೇರ್ ಮನ್ಪುಲೆ ಮಸ್ತ್ ಜನಕ್ಕೆ ಬೋರ್ಡ್ ಹಾಪುಂಡು ನೆತ್ತ ವಿಷಯ ಗೊತ್ತಾವುಡಾಪುಂಡು ಸೊ ಥ್ಯಾಂಕ್ಸ್ ಪೂರೆರಿಗ್ಲ